ಕಡಲುಡ್ ಮುರ್ಕೊಂದಿತ್ತಿನ ಜವನನ್ ಅಲ್ಪನೇ ಇತ್ತಿನ ಜನಕುಲು ಬೋಟುದ ಮೂಲಕ ರಕ್ಷಣೆ ಮಲ್ತಿನ ವಿಷಯ ಒಡಿಪುದ ಕೋಡಿಬೆಂಗ್ರೆದ ಡೆಲ್ಟಾ ಬೀಚ್ ಡ್ ನಡತ್ಂಡ್. ಡೆಲ್ಟಾ ಬೀಚ್ ಗ್ ಮೀಯರೆ ಪೋತಿನ ಜವನೆ ಮೀಂದರೆ ಆವಂದೆ ನೀರ್ ಡ್ ಮುರ್ಕೊಂದಿತ್ತೆ. ಉಂದೆನ್ ತೂಯಿನ ಕೃಷ್ಣ, ರಮೇಶ್ ಬಂಗೇರ, ವಿವೇಕ್ ಪುತ್ರನ್ ಬೋಟುಡು ಪೋದು ಆಯನ ರಕ್ಷಣೆ ಮಲ್ದೆರ್. ಮೊಕ್ಲೆನ ಈ ಎಡ್ಡೆ ಕೆಲಸನ್ ಸಾರ್ವಜನಿಕೆರ್ ಪುಗರ್ದೆರ್. ಕೈ ಕೊರ್ಲೆ, ಕೈ ಕೊರ್ಲೆ.